ಮೀನು ಓಕೆ ನಮ್ಮ ಕಡಲದ ಜೆಂಜಿ ಹರ್ಷಿದ ಬಿರಲ್ ಪಾಟಿ ಅಕ್ಕಿರೋದಕ್ಕೆ ಬನ್ನಿ ಮೀನು ಸತ್ತು ಹೊತ್ತ ಸಿಕ್ಕೊಂಡೆ ಯಾವ ಜೆಂಜಿ ಕಂಡ ಮಲ ಮಲ್ಲ ಜೆಂಜಿ ನಂಗೆ ಮಲ್ಲ ಜೆಂಜಿ ಒಂದು ಮೀನಿ. ಹಾಯ್ ಹಲೋ ನಮಸ್ತೆ ಮಾತಾಡಕ್ಲ welcome back to ಎಂಕಲ ಹೊಸತ್ ವಿಡಿಯೋ. ಇತ್ತೆ ಪಂಡ ಮರಿಯಲ್ಲ ಅಂಚೆ ಎಂಕಲ್ ಆಸರ ಬೀಚ್ ಬತ್ತಿತ್ತ. ಅಂಚೆ ಈ ಆಸರ ಬೀಚ್ಡ್ ಎಂಕಲ್ ಇಂಚ ಟೈಮ್ ಪಾಸ್ ಪಂದ್ ಅಂಚ ಇತ್ತೆ ಅಲ್ಪ ಬಾಲೆ ಪಾಡೊಂದಿಲ್ಲ. ಸೊ ತೂಕ ಬಾಲೆ ಇಟ್ಟದಲ್ಲ ಮೀನು ತಿಪ್ಪುಣ ಒಂದು ಓದುವ. ಎಂಕಲ ಮಾಧವ ಬಂದು ಆ ರೀತಿ ಆಯ್ತು. ನಮ್ಮ ಕದಿಕೆ ಬೀಚಲ್ಲಿ ಬಂದು ಅಲ್ಪ ಬಂದ್ಲೆ ಪ್ಲೇಸ್ ಓಪನ್ಲೆಂದು ಕತ್ಕೆದಲ್ಪ ನಮ್ಮ ಆಸರ ಬೀಚ್ ಅಲ್ಪ ಅಲ್ಲ ಬಿಡ್ತೇರೆ. ಎಕ್ಕಡ ಎಂಕಲ್ ತೂವಂದಿತ್ತಾರೆ ನಂಜಾರೆ ನಂಚೂರು ಪಾಸರ್ಪ ಅಂದ್ ಬರ್ತೀನಿ. ಇತ್ತ ಪಂಡ ಎಂಚ ಮರಿಯಲಗು ಮೀನು ತಿಕ್ಕುಣ ಎಂಚ? ತಿಕ್ಕಂಡ ಒಂಜಿ 2000 1000ದ ಮೀನು ತಿಕ್ಕುಂಡು ಜಿನ ದಾಲಜ್ಜಿ ಈ ಕಂಡಿಗೆ ಕೊಡ್ಡೆ ಚೀಕಡೆ ಜೆಂಜಿ ಹಾ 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 ಬೊಕ್ಕ ಇಜ್ಜಿನ ಖಾಲಿ ಬೆಲೆ ಕಜಾಪುರ. ಅಂಡ ಇತ್ತೆ ಮರಿಯಲೋಡು ಕಜಾಪುರ ಜಾಸ್ತಿ ಬರ್ಪುಣ ಅದೇ. ನಾವು ಎಂಕಲು ಕಜಾವು ಮತ್ತ ತೂದು ಬಿಡ್ಪಿನ್ ಕಜಾ ಮತ್ತ ಕಮ್ಮಿ ಇತ್ರ ಬಿಡ್ಪು ಜಿನ ಬಿಡ್ಪುಜ. ಪಂಡ ನಿಗಲು ಎಂಚ ಕಾಣಿರ್ದು ಬಯ್ಯ ಮಟ್ಟ ಪಾಡುವರ ಮರಿಯಲ ಎಂಚ? ಎಂಕಲ ಫ್ರೀ ಇತ್ರ ಮಾತ್ರ ಪಾಡ್ನಿ ಎಂಕಲು ಬಟ್ಟೆ ಸಮುದ್ರ ಹೋಗ್ಬದಿ. ಹಾ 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 ಓಡ ಓಡ ಹೋಗ. ಅತ್ತು ಓಡೋಗಿತ್ತು ಈ ಮರಿಯಲ ಪೋರೆಗೆ ಆಪುಂಡೆ. ಓಡೋಣ ವಾತಾವರಣ ಅಂತ ಕ್ಲೀನ್ ಓಡು. ಹಾ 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 ಸಮುದ್ರ ಅಲೆ ಬರಂತೆ ಕಮ್ಮಿ ಇತ್ರ ಹೋಗು ಬೊಕ್ಕ ಜೋರ್ ಇತ್ರ ಹೋಗುಜ ಬಂಗ ಮಸ್ತ್. ಹಾ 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 ಇತ್ತೆ ಪಂಡ ಎಂಚ ಆಯ್ತಾ ಮೀನು ಮರಿಯಲ ಬರ್ಪುಣ ಎಂಚ? ಬರ್ಪುಂಡು ವಾತಾವರಣ ಪೂರ ಕರೆಕ್ಟ್ ಅವಡು ಗಾಳಿ ನೀರು ಪೂರ ಕರೆಕ್ಟ್ ಆಡ ಮೀನು ಫುಲ್ ಬರ್ಪುಂಡು ಎಂಜಿನ ಬಂದಕ್ಕತ್ರ ಬಾರಿ ಬಂಗ ಮೀನ್ ಕಟ್ಪಿನ ಬಾರಿ ಕಮ್ಮಿ. ಅವೆ, ಅವೆ, ಅವೆ. ಕೈರಮ್ದಲ್ಲಿ ಮತ್ತೆ ಫುಲ್ ಉಂಟು 1 ಲಕ್ಷ 50,000 50,000. ಕೈರಂಬಣಿ ಪಂಡ ಏನೇ ಪಂಡ ಎಂಚ? ಕೈರಂಬಣಿನಾಗ ಒಂಜಿ 100 ಜನ ಉಲ್ಲೆರ್ ಐಟ್. ಹಾ ಕೈರಂಬಣಿ. ಆ, ರಡರ್ ಸೈಡ್ ಒಯ್ಪುನದಿ. ಹಾ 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 100 ಜನ 100 ಮಿತ್ತುಲ್ಲೆರ್ ಜನ. ಆ ಪಂಡಾಗಲು ನೆಟ್ಟ ಬೀಚ್ ಇಂಚೆನೆ ಬೀಚ್ ಸೈಡ್ ವಾಡುಡ್ಬೋದು ಪಾಡ್ನೆ ಎಂಚ? ಅಗಲ ಸಮುದ್ರ ಮೂಲು ಅಲ್ಪ ಬಡುಕರೆ ಅಂತೆ ಅಲೆ ಅಂತೆ ಕಮ್ಮಿ ಉಂಟು ಸೆರೆ ಪೂರ ಅಂಚ ಬುಡ್ರೆ ಬೊಕ ಇಂಚ ಪುತ್ರ ಬುಡ್ರೆ. ಮಸ್ತ್ ಬಂಗ ಉಂಡು ಮಾತ್ರ. ಮಸ್ತ್ ಬಂಗ ಉಂಡು ಮಸ್ತ್. ಅದೇ ಅವೆ ಯಾಲ್ ಎಕಡೆ ತೂವಲ್ಲ ಈರ್ ಆ ಸೈಡ್ ಇತ್ತಾರೆ ಆ ಸೈಡ್ ಒಂಜಿ ಕಮ್ಮಿ ಒಂಜಿ ಅರ್ಧ ಕಿಲೋಮೀಟರ್ ಇಂಚಿ ಹೋಯ್ತು ಬರ್ತಾರೆ. ಅಂದ್ ಅವು ನೀರು ತಕ್ಕ ನೀರುತೆ ಅಂಚಿಂಚ ಅಲೆ ಅಂಚಿಂಚ ಅಂಡ್ ಅಂಚೆ ಪೋಟು ಬಲೆ ಬೊಕ ನಿಧಾನತ್ನ ಸ್ಟ್ರೈಟ್ ಉಂಟು. ಈರ್ ಏತ್ ವರ್ಷ ಒಂಜಿ ಪಾಡೋಲ್ಲ ಎಂಚ? ಎಂಕಲ ಎಲ್ಲಿ ಡಿಂಚಿಂದೆ ಕಸಬು ಎಂಕಲೆ. ಹಾ, ಹಾ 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 ಸಮುದ್ರ ಮತ್ತ ಸಾಂತರ ಇತ್ತಾಂಡ ಓಡ ಹೋಗ್ಬಿನ್ ಬೊಕ ತುಪಾನ ಕಜಿಪ್ ಮತ್ತ ಮೀನು ಹೊಡುದು. ಹಾ ಅನ್ನ ಅವೆ ಬಿಡ್ಪಿನ್. ಅವೆ ಇತ್ತೆ ಮೀನ್ ಪೂರ ಬರ್ಪುಜ ಅದೇ ಮಲ ಮಲ ವಾಡುಡು ಮಾತ. ಹಾ ನೆಟ್ ಮಲ್ಲ ಮೀನು ಬರ್ ಬತ್ತನ ಬರ್ಪುಂಡು. ಚಾನ್ಸ್ ಮಿತ್ ಹೋಗ್ಬೋದು. ಎಲ್ಲಿ ಮೀನು ಜಾಸ್ತಿ? ಪಂಡ ಇರ್ನ ಅಂದಾಜು ಓಪುರ ಮೀನ್ ಬರ್ಪುಂಡು ನೆಟ್? ನೆಟ್ ಕೊಡ್ಡೆ ಚೀಕಡೆ ಕಂಡಿಗೆ ನಂಗ್ ಬೊಕ ಮನೊಲ್ಲ ಏರಿ ಗೀರಿತ್ನ ಬರ್ಪುಂಡು. ಹಾ ಹಾ ಸಿಕ್ಕಿನಕ್ಕ ಬೊಕ ಆತ್ ಬರಸ್ತ ಬಲೆ ಎತ್ತುಂದು ಮಲ್ಲ ಮೀನು ಪೂರ್ಣ ಬರ್ತದ ಹೋಗು. ವಾ ಮಲ್ಲ ಮೀನು ಮಲ್ ತೊಂಬ ಅದೇ. ಐಕ್ ಬಲೆ ಬೇತ್ರಿ. ಮೀನುಲ್ ಪೂರ ಕಡಿಟೊಪ್ಪನ ಎಂಚ? ಮೀನು ಇತ್ತ ಎಂಕ್ಲ ಒಂಜಿ 100 ಮಾರ್ಪು ಹೋಗುಂಡು. ಹಾ ಹಾ ಫಸ್ಟ್ ಒಂಜಿ 50 ಮಾರ್ಪುಡು ಮೀನು ತಿಕ್ಕಂಡ. ಹಾ ಬೊಕ ಐತ ಬಡ್ಡೆ ಆಯ್ತ 100 ಮಾರ್ಪುಡು ಬಿಡ್ಪೋಯ್ತು. ಹಾ ಹಾ ಅದೇ. ಹಾ ಅವ್ರು ಹೋಗ್ತಕ್ಕ. ಹಾ ಪಂಡ ಪಗೆಲ್ಲ ಪಾಡುವರ ಬೈಯೆಲ್ಲ ಪಾಡುವರ ಎಂಚ? ಬಗೆಯಲ್ಲ ಮಾತ್ರ ಬಯ್ಯ ಬಯ್ಯ ತೋಚಿದ್ರಿ ಬಲೆ ಪೋಯಿನಕ್ಕ. ಹಾ. ಬಲೆ ಏತ್ ಪಡ್ಡಾಯ್ ಪೋಂಡ ಆತ್ ಬಿಡ್ಪು ಅಜಿನ ಬಿಡ್ಪು ಜಂಗ್. ವರ ಇರ್ ಪಾಂಡ ಸಾಧಾರಣ ಏತ್ ಏತ್ ಒಂಜಿ ಒಂಜಿ ಗಂಟೆಗೆ ತಗೊಂಡ ಮೀನ್ ಮಿತ್ ಬರ್ರೆಗ್? ಮೀನು ಒಂಜಿ ಒಂಜರ ಗಂಟೆದಾಗುಂಡು 2 ಗಂಟೆ ಆಪುಂಡು. ಹಾ ನಮ್ಮ ಈದ್ಕಿಂಜ ಬಲೆಟ್ಲ ಆತ್ ಬ್ಯಾಲೆಂಡ್ ಅದೇ. ಅವೆಂಕೆಲ್ಲ ಒಂಜಿ ಈತೆ ಟೈಮ್ ನಡಪುಡು ಬಲೆ. ಹಾ ನಡತನ ಮಾತ್ರ ಮೀನ್ ಬರ್ಪುಡು ಅಂಚಿಂಚಿ ಪೋಂಡ. ಹಾ ಹಾ ಸ್ಟ್ರೈಟ್ ಮಾತ್ರ ಬರ್ಪುಚ್ಚಿ. ಹಾ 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 ಇಲ್ಲಿ ಆರು ಎಕ್ಕಡೆ ಪಸೊಲ್ಲೇರು ಸಾಧಾರಣ ಎಂಕಲ್ ಬತ್ತದ ಒಂಜಿ ಅರ್ಧ ಗಂಟೆ ಅನ್ನಟ ಅರ್ನ ಪಿರೋಡೆ ಪೋವೊಂದುಲ್ಲ ಆರು ಸ ಕಮ್ಮಿಂಡ್ಲ ಒಂಜಿ ಒಂಜಿ ಕಿಲೋಮೀಟರ್ ಅಂಚಿ ನಡತೊಂದುಲ್ಲ ಎಂಕಲ್ ಅರ್ನ ಪಿರೋಡ್ ನಡತೊಂದಲ್ಲ ತೂಕ ಏತ್ ಪೂರ ಮೀನು ತಿಕ್ಕುಂಡು ಬಂದು ಪಂಡ ಸುಲಭ ಇಜ್ಜಿ ಈ ನಮ್ಮ ಕಿಂಜ ವಲೆಟ್ಲ ಪತ್ತುನ ಆರು ಎಕ್ಕಡಿಂಚಿ ಟ್ರೈ ಮಲ್ತೊಲ್ಲೇರು ಹೋಯ್ತೊಂದುಲ್ಲೇರು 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 ತೂಕ ಏತ್ ಪೂರ ಮೀನು ತಿಕ್ಕುಂಡು ಬಂದು. ಪೂರ ಕಮ್ಮಿ ಅದಂದ್ರೆ ಡ್ಯಾಡ್ನಾಗ ಪೂರ ಒಂದೇ ಕಸಬು. ಯಾವ್ಯಾವ? ಶಾಲೆಗಳ ಪೇರಿನ ಬಾರಿ ಬಂಗ ಬಾರಿನ ಬಾರಿ ಬಂಗ. ದುಂಬು ಸುಸು ಬಂಗನೆ ಶಾಲೆ. ಗಂಜಿ ಇಚ್ಚಿ ಉಂಡ್ರಿ ಬೊಲ್ದು ಬೊಪ್ಪೆಗೆ ಬರ್ತದೆ ಹೌದು. ಹಾ ದುಂಬದೆ. ಬಾರಿ ಬಂಗಾರ ವಿಷಯದ ಜೋಕ್ಲೆ ಪೂರ ಫೆಸಿಲಿಟಿ ಅದಿ ಅಪ್ಪಮ್ಮೆ ಕಲ್ಚರ್ ಜೋಕ್ಲೆ ಇಂಗ್ಲಿಷ್ ಮೀಡಿಯಂ ಪಂಡು. ಪೂರ ಉಂಡು ಆಂಡಲ ದಾಲ ಬಿಂಕು ಜೋಕುಲು. ಮತ್ತೆ ಮರಣ ಬಿಡ್ತದೆ. ಎಂಚ ಪಂಡ ಏನಾಯ್ತು? ನೀರು ನೀರು ಬಿಡ್ತಿರದೆ. I. ಬಲ್ಲೆ ಹೋತೆ ಜನನೆ ಐಕ್ ಮರಣ ಬಲೆ ಅಂದ್ವಿ. ಅಂದ. ಚಟ್ಟಿದ ಹೊರ ಸಿಕ್ಕುಂಡ ಮೀನು ಸಾಧಾರಣ ಒಂದು ಏತೆ ದಿಕ್ಕು ನೆಟ್? ಸಿಕ್ಕಿನಕ್ಕ ಒಂಜಿ 10 ಮೀನು ಇಂಚ ಬರ್ ಬತ್ತನೆ ಫುಲ್ ಬರ್ಪುಂಡು. ಇತ್ತಿನಕ್ಕ. ನಮ್ಮ ನಸೀಬ್ಲ ಮೀತು. ಇದರಲ್ಲಿ ಒಡೆಗೊಂದು ನಕ್ಕ ಬೋಡಿ ಗೋಪಿನ. ಜಾರ್ ಬಾ ಅಗಲ್ ಹೋಯ್ತಾರೆ. ಅಂದ. ದಂಗೆ ಆಗಲ. ಅದಿಲ್ಲ, ಹಾಂ. ಈ ಸೀಟ್ ಬಲೆ ಮಲ್ಪೋದೆ ಅಂದಿನ ಒಂಜಿ 4000 ರೂಪಾಯಿ. ಅಂದೆ. ಖಾಲಿ ಒಂಜಿ ಬಲೆಕ್? ಬಲೆಕ್ ರೋಪು. ಓ, ಹಾಂ ಹಾಂ, ಸುಮಾರು ಖರ್ಚುಂಡ ಬಂಡ ಹೊರ ಒಂದು ನಂಗೆ ಒಡೆ ಮಟ ಉಂಡು ಬಂಡ ಆ ಅಲೆ ಬರ್ಪಿನ ಹಿಡ್ದು ಅಂಚುಂಡಿಗೆ ಆತ್ ದೂರ ಉಂಡಿತ್ತೆ. ಆರು ಹೋಯ್ತಂದಿಲ್ಲ, ರೆಕ್ಕ ಅಡಿಗೆ ಹೋಯ್ತಲ್ಲ ಪಾಪ. ತುಕ್ಕ ನಮ್ಮಲ್ಲ ಒಂಚೂರು ಒಯ್ಬುಗ ಆಪಣ ತುಕ್ಕ. ಯಾವ ಒಂಜಿ ರೋಯ್ತು. ನಮ್ಮ ಅಕ್ಕುಡು ಮಲ್ತಲ್ಲ, ನಂಗೆ ಆಚುಡು ಮಲ್ತಾರೆ. ಫುಲ್ ಟೈಟ್ ಆಗಿದೆ, ಟೈಟ್ ಆಗ್ತದೆ, ಟೈಟ್ ಟೈಟ್ ಆಗಿಬಿಟ್ಟು ಫುಲ್ ಹಾಕಿಬಿಡೋದು. ನಮನ ಇತ್ತು, ಫುಲ್ ಟೈಟ್ ಆಗ್ತದೆ. ಒಯ್ದರೆ ಆಪುಜಿ. ಆಯ್ತು, ಫುಲ್ ಬಿಡೋಕೆ ಬಲ ಅಂಚು ಪೋವೊಂದುಪ್ಪುಂಡು. ಯೂಸ್ ಆಗುತ್ತೆ, ಇಂಚ ಒಯ್ಪೆರೆ. ಅಂಚೆ ನಮ್ಮ ಇಂಚೆ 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 ಬರೋದು ಎನ್ನ ಕೈಯಿಂದ ಆಪುನಲ್ಲ. ಮೀನಿನ ಬಲ ಪ್ಲಸ್ ಉಪ್ಪು ನೀರು ನಮ್ಮ ಜಾಸ್ತಿ ಒಯ್ತಡ ಬೊಕ ಕೈ ಸೀಲ ಸ್ಟಾರ್ಟ್ ಆಪುಂಡು. ಐಕ್ ಅನೇಕ ಕೊಡಿ ಬೊಡ್ಚಿ ಎನ್ನ ಆಪುಜಿ, ಏನೇ ಎಂಕಂತ ಅಭ್ಯಾಸ ಇಜ್ಜಿ. ನೀರು ನಾಡ್ ಒಂದು ಲೆಕ್ಕ. ಫೈನಲಿ ಒಯ್ಪೇರು ಸ್ಟಾರ್ಟ್ ಮಾಡ್ತೀರಿ. ಒಯ್ತಂದಿಲ್ಲ ಪಾಪ, ಭಾರಿ ಬಂಗುಂಡು ಒಯ್ಪೇರು. ಏನೇ ಕೊಂಡ ಎಕ್ಕಡೆ ಅಂಕ್ ನಾರ್ಮಲ್ ಒಯ್ಪೇರು ಆಯ್ತು. ಒಯ್ತೆ ಆನೆಟ್ಟೆ ಬಂಗ ತುಕ್ಕ ನಮ್ಮಲ್ಲ ಹೋದ್ ಒಯ್ಪುಕ ತುಕ್ಕ. ಎಂಕೆಲ್ಲ ಒಯ್ಪುನ ಸ್ಟಾರ್ಟ್ ಆಂಡ್ ಎಂಕೆಲ್ಲ ಮೀನ್ ಇತ್ತ ಮಿತ್ತು ಬರೋದುಂಡು. ಆ ಸಬಾಸ್ ಸರ್ಸಿತ್ ಕಮಾನ್. ಟೈಟ್ ಉಂಡಾ? ಜಾರು. ಕೈ ಫುಲ್ ಜಾರುಂಡ್ಗೆ. ಬರ್ಸ ಬರ ಶುರು ಎಂಕಲ್ ಒಯ್ಪನಕ ಅಗಲ ಅಲ್ಪ ಒಯ್ತೊಂದಿಲ್ಲ ಎರಡು ಜನ ಎಂಕಲ್ ರಡ್ಡು ಜನ ಇಂಚಿ ಬತ್ತ. ಅಟ್ಟ ಸೈಂಟ್ ಮ್ಯಾರೀಸ್ ಪೂರ ಫಾಗ್ ಮುರ್ಕು ಹೋತುಂಡು ತೋಜೊಂದುಲ್ಲೆ. ದೂರಡು ಉಂದು ಸೈಂಟ್ ಮ್ಯಾರೀಸ್ ಅದಂತ ತೋಜುಂಡು. ಫುಲ್ ಫಾಗ್ ಮುರ್ಕು ಹೋತುಂಡು ಈ ಸಮುದ್ರಡು. ಆತ ದೂರ ಉಂಟು ಸೈಂಟ್ ಮ್ಯಾರೀಸ್. ಒಂಜಿ ಮೀನ್ ತತ್ತು ಹೊತ್ನ ಸಿಕ್ಕೊಂಡೆ. ಮೀನ್ ಜಾಸ್ತಿ ಸಿಕ್ಕುಜಿ. ಜಂಡೆ ಅಪ್ಲಿ. ಜಂಜಿ ಪೂರ ಉಂಡು ಅಂದ್ರೆ ಜಂಜಿ ಕೆಲವು ಜಂಜಿ ಉಂಡು ಅಣ್ಣ. ಜಾಸ್ತಿ ಇಜ್ಜಿ ಜಂಜಿ. ಕೆಲವು ಮಸ್ತಿಗಿನಿ. ಇನ್ನೊಂದು ಜಂಜಿ, ಎಡನ್ ಜಂಜಿ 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 ಮಾತ್ರ ಸುಮಾರು ಉಂಡು ಅಣ್ಣ. ಮೀನು ಮಾತ್ರ ಜಾಸ್ತಿ ಸಿಕ್ಕುಜಿ ಪಾಪ. ಏತು ಬಂಗ ಉಂಡುದಲ್ಲೇ. ಹಾಂ, ಈ ಜಾಸ್ತಿ ಇಜ್ಜಾತೆ. ಈ ಜಾಸ್ತಿ ಮೀನು ತಿಕ್ಕುಜಿ. ಆಳ ಇದು ಬಂಗ ಬತ್ನಾಯ್ಕ್ ಒಂತೆ ಜಂಜಿ ಸಿಕ್ಕುಂಡು ಆತೆ. ಏತ್ ಬಂಗ ಉಂಡು. ಒಂದು ತತ್ತು ಹೊತ್ತಿನ ಮೀನು ಯಾ ಬೇಜಾರ್ತಿ. ಒಂದು ಓ ಮೀನಿಯೇ? ಜಂಜಿ ಜಂಜಿ. ಅದು ಒಂದು ಮೀನು. ಅವು ಮಡಂಗ್ ಮಡಂಗ್. ನಂಜಿ ಮಡಂಗ್ ಸಿಕ್ಕುದು ನನಗೆ. ಅಲ್ಲೊಂದು ಹೋಯ್ತಂತಿಲ್ಲ ವೀರಣ್ಣ. ಒಲ್ಲು? ಅಲ್ಲಿ ಹೋಯ್ತಾರೆ ಬರ್ತಾರೆ. ಲಕ್ಕಿಯ. ಲಕ್ಕೆ. ಬೊಗರನಲ್ಲಿ ಕಾತೊಂದಿಲ್ಲ ತಿಂದ್ರೆ. ಅವನೊಂಜಿ ಜಂಜಿ ಜೀವ ಉಂಡು ಜಂಜಿ. ಒಂದು ಕಡಲ ಜಂಜಿ. ನಮ್ಮ ಎಂಕಲ್ ಬತ್ನ ಆ ಜಂಜಿ ಅತ್ತು ಕಡಲದ ಅಂತ ಚೇಂಜ್ ಉಪ್ಪು ಜಂಜಿ. ಅಗ್ಗಿಡು. ಹಾ. ಅಗ್ಗೇನು ಅಗ್ಗೇನು. ನಮ್ಮ ಕಡಲದ ಜಂಜಿ ಹಿಂದೆ ಕಣ್ಣು ತೋರಿಸಿ ಹರ್ಷಿದ ಇಂಜೆ ಬಿರಲ್ ಪಾಡ್ನಿಕ್ಕೆ ಅಗ್ಗಿರೋದಕ್ಕೆ ಪಾಡು ಪಾಡು ಅದಕ್ಕೆ ತಾವು ಪೂರ ಬಾಲ ಸಿಕ್ಕೊಂದು ಪಾಪ. ನೆಟ್ ನೆಟ್ಗೆಲ್ಲ ಜಂಜಿ ಉಂಟು. ಮೀನು ಹೆಚ್ಚು. ಮೀನು ಮಾತ್ರ ಇಜ್ಜಿ. ಮೀನು ಈತ ಬಂಗ ಬತ್ತನ ಇದ್ದಿಲ್ಲ. ಏತು ಬಂಗ ಬರೋಡು ಆಳ್ ಈತ ಬಂಗ ಬತ್ತನಲ್ಲ ಮೀನ್ ದಿಕ್ಕುಜಿ. ನಾನು ನಮ್ಮ ಆರಾಮ್ಸೆ ತಿನ್ಪ ಇಲ್ಲ. ಅವೇ ನಮ್ಮ ದುಡ್ಡು ಕೊಟ್ಟು ತಿನ್ಪ. ಪತ್ತಿರ ಏತ್ ಬಂಗೊಂಡು ಬಂದು ಮೊಗಲಿಗೆ ಗೊತ್ತತಿ ಮೀನು ಬತ್ತನ ಬಂಗ ಏತ್ ಬಂದು ಆರಾಮಿನ ಜಂಜಿ ಬುಡ್ಕೊ ಬಂದಿಲ್ಲೇರು. ಜಾಸ್ತಿ ಜಂಜಿ ಅದೇ ಪೂರ. ಪೂರ ಮೀನು ಮೀನು. ಅವೇ. ಒಂದು ಕೈ ಬಾಬುಡ. ಸಾ ಅದೇ ಸಾರ್ಗ ಕುಡಂಜಿ ಬಳೆ ಬಲೆಟ್ ಒಂದು ನೆಟ್ಲ ಜಂಜಿ ಮಸ್ತ್ ಉಂಟು. ಜಂಜಿ ಅದೇ ನೆಟ್ ಅಂತ ಮಲ ಮಲ ಜಂಜಿ ಉಂಟು. ಮಲ ಮಲ್ಲ ಫ್ರೆಶ್. ಬೊಗರ ಲಕ್ಕಬ. ಮೊಗಲು ಎಂಕಲ ಪಿರವಡಿ ಇನ್ನೊಂದು ಮಲ್ಲ ಜಂಜಿ. ಇನ್ನೊಂದು ಮಲ್ಲ ಜಂಜಿ. ಅದೇ ಕೈ ಹೈಟ್ಲಾತೆ ಮೀನು ಹೆಜ್ಜಿ. ಬಂಗ ಬಿಡ್ನೆ. ಅವೇ ಜಂಜಿ ಮಾತ್ರ ಕೆಲಸ. ಆಸರ ಬೀಚ್ ಪೂರ ಚಂಡಿ ಆಯ್ತು. ನಿಂಗೆ ಲಾಸ್ಟ್ ಗ್ಲಾ ವ್ಯೂ ತುಲೆ ಮುಲ್ತ ಆಸರ ಬೀಚ್ದ ಹೆಂಚ ಉಂಡು ಬಂದು ಅಂಬೇಡ್ಕರ್ ವಸ್ತಿರ್ನಟೆ ಲಾಯ್ಕ್ ಉಂಡು. ಬಾರಿ ಶೋಕ್ the place Asare beach park. ಕದಿಕೆಡುಪ್ಪುನು ಬಯ ಬಡನಿಡು ಬಲೆ ಎಡ್ಡೆ ವ್ಯೂ ಲೊಪ್ಪುಂಡು. ಬೀಚ್ ಬರಿಟೆ ಶೋಕ್ಲ ಉಂಡು. ಬೀಚ್ ಎಂಚ ಉಂಡು ಪಂಡ ಆತ್ ಪೊರ್ಲು ಉಂಡಟೆ. ಬರ್ಸ ಬತ್ತು ಪೂರ ಚಂಡಿ ಹಣ್ಣು ಮಾತ್ರ. ಎಂಕಲ್ ಅಲ್ತಿರ್ದು ಒಂಜಿ 2 ಕಿಲೋಮೀಟರ್ ತುಂಬೋದು ಅಗಲೊಟ್ಟು ಪಾಡು ಪಾಡುದು. ಬೊಕ ಲಾಸ್ಟ್ ಪಾರ್ ಬತ್ತ ಪೂರ ಚಂಡಿ. ಸೊ ನಿಗಲೆ ಈ ಬೀಚ್ದ ವ್ಯೂ ತೂಲಿ. ಬಾರಿ ಶೋಕ್ ಉಂಡು. ಬರೋಲಿ ಜಾಸ್ತಿ ಜನ ಗೊತ್ತಿಜಿ ಮಾತ್ರ. ಆಸರ ಬೀಚ್ ಅಲ್ಪ ಬಂದು ಕಟ್ಟಿಗೆ ಬೀಚ್ ಸ್ವಲ್ಪ ಬರ್ತದೆ ಏರ್ಕೆಂಗ್ಲ ಪಂಚರ್. ಸೊ ಬಲೆ ನಟೆ ಸನ್ಸೆಟ್ ಪೂರ ಲಾಯ್ಕ್ ಉಂಟು. ಮರೆಯಲ್ಲ ವೆದರ್ನ ಶೋಕ್ ಉಂಟು. ಬಲೆ ತೂಲೆ, ಎಂಜಾಯ್ ಮಲ್ಪ್ಲೆ. ಫೈನಲಿ ಎಂಕಲ ಪೂರ ಚಂಡಿ ಅದು ಪೂರ ಅದು ಬತ್ತ ಪೂರ ಚಂಡಿ. ನಿಗಲೆ ಜಾಸ್ತಿ ತೋಜರೆಗೆಲ್ಲ ಜಿದಾಯ ಪಂಡ ಪೂ ಒಟ್ರಸಿ ಬರ್ಸ ಬರೋಂತದೆ. ಸೊ ಮೈ ಪೂರ ಚಂಡಿ ಅದು ಬತ್ತಲ್ಲ ಪಾಪ. ಅಗಲು ಈತ್ ಬಂಗ ಬತ್ತಡಲ್ಲ. ಲಾಸ್ಟ್ ಆಗಲ ತಿಕ್ಕಿನಿ ನಾಲ್ ಜಂಜಿ ಮಾತ್ರ. ಇನ್ನು ರಡ್ಡು ಬರಟ್ಲ ಸಿಕ್ಕಿನ ಕಲೆ ಜಂಜಿ ಮಾತ್ರ ಸಿಕ್ಕಿನಿ. ಇವತ್ತು ಬಂಗ ಉಂಟುಲಿ. ಅಗಲು ಈ ಬರ್ಸೋಗು ಹಿಂಗೆ ಕಮ್ಮಿ ಲಂಜಿ ರಡ್ ರಡ್ಡರ ಗಂಟೆ ಎಫರ್ಟ್ ಪಾಡ್ದು ಒಯ್ಪೆರ್ಲ ಬಂಗುಣಿ ಆನೆ ಒಯ್ತೆ ಕೈ ಸೀಳೆ ಕಾರಣ ಜಾಸ್ತಿ ಕಂಡಾಗ ಮಾರುವೆರು. ಬೊಕ್ಕ ಇತ್ತ ತಿಕ್ಕಿನ ಪೂರ ಆಗಲ ಕೈ ಪುಗ್ಗೆ. ಸೊ ಇದು ಬಂಗುಂಡು ನಮ್ಮ ತೂಪ ನಂಗೆ ಮಾರ್ಕೆಟ್ ದಾಸ್ತಿಲ ಹೊಡೆದಿಕ್ಕೊಂಡು. ಬಟ್ ಅಗ್ಲು ಪತ್ತನ ಬಂಗದ ಓನಾಗ ಏರೆಲ್ಲ ಬಿಟ್ಟು ಚಂಚುಂಡು. ಖಾಲಿ ತಿಂತಿನ. ಅವೇ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ. ನಾನು ನೆಕ್ಸ್ಟ್ ನನ್ಲ ಪೊರ್ಲದ ನೆಕ್ಸ್ಟ್ ಲೆವೆಲ್ ಒಂಜಿ ಅಡ್ವೆಂಚರ್ ನಿಗಲೆ ಅಂತ ಹೋದೆ. ಸೊ ಈ ವಿಡಿಯೋ ನಿಗಲು ಸಪೋರ್ಟ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಅಂಚನೆ ಶೇರ್ ಮಲ್ಪ್ಲೆ. Till then, tata, bye bye, take care, love you, ಉಮ್ಮ.